ಕಾಸಿಜ್ಜಿ ಅಂಚಾದ ಎಂಟ್ರೆನ್ ಏರ್ಲ ಮೂಸುನೇ ಇಜ್ಜಿ. ಹಲೋ ದಾನೆ ಕಾಸು ಕೊಡ್ತೀರ ನೆಂಪಿಜ್ಜಾ ಏ ಪಬಿರ ಕೊರ್ರೆ అందన్న కాసు కొరపెన్న ఇతంత బేల కమ్మిండు ఆతే ఈకినట కొడుతుండతన్న కొరపెన్న కాసు కొరపెన్న నన్ను ಒಂಚೂರು ಬಾಕಿ ಇಪ್ಪುನದು ನನ್ನ 20,000 ಕೊರ್ನೆನ ಕಮ್ಮೆನ ಬೇಕೊರಡು ఆయన ಅತ ಬೇ ಕೊರపెನ್ನ ಸರಿ ಸರಿ ಅವ ಪಾಡ್ಯಾರ ಆವಿ ಆವಿ ಮಸ್ತ್ ಥ್ಯಾಂಕ್ಸ್ ಒಂದು ನಿಮಿಷ ತೂಪೇನು ಬರ್ತೇನೆ ಮೆಸೇಜ್ ಬರ್ತೇನೆ ಮಸ್ತ್ ಥ್ಯಾಂಕ್ಸ್ ಆವೆ ದೀಪ ತಿಮ್ಮಪ್ಪನ ನಮಸ್ಕಾರ ಒಬ್ಬ ಬಚ್ಚವ ಮಾರ್ರೆ ಅದಾಂಡಿಯ ಯಾನೊಂದು ಪಂಡದಿತ್ತತ್ತಿ ಒಂಜಿ ಪಂಡು ಸೇರ್ದಿತ್ತೆ ಬಂದು ಆ ಕಾಸು ಕೊರ ನಲಿಪ ಒಂದಿತ್ತೆ ಇತ್ತು ಆಯನೆ ಫೋನ್ ಮಂತೀನಿ ಮೊಬೈಲ್ ಕಾಸು ಪಾಟಿಯೇ ಬಂದು 80,000 ಪಂಡು ಇತ್ತು 80,000 ಪಾಟಿ ನನ್ನ ಮಂಡೆ ವೆಚ್ಚ ಹೆಚ್ಚಿ ನನ್ನ ಎಂಜಿನ ಎತ್ತನಲ್ಲ ಮೊಬೈಲ್ ಇಡೆ ಕಾಸು ಕಿಸೆಟ್ ಇಜ್ಜಿನ ಮಲ್ಲ ಎಜ್ಜತ್ತ ನನ್ನ ಮೊಬೈಲ್ 80,000 ಉಂಟು ನನ್ನ ಎಂಜಿ ಎತ್ತನ ಮೊಬೈಲ್ ಹಿಡ್ದೆ ಅಂಪನಾಟಿ ಪವರ್ ಉಂಟು ಬರ್ಬೋಣ ಹೋಯ್ತು ಹೋಗಿ ಬಸ್ಸು പോയി ಬಸ್ಸು ಬರ್ರೆ ಆಂಟಿ പോയപ്പോ ಕಾದಾಂಡಿಯ ಬಸ್ പോണತ್ತ ಬಸ್ಸು ಕೊಂಡು ಮಾರೆ ಮೊಬೈಲ್ ಅವಲೆ ಬಾಕಿ ಅಣ್ಣ ನಮ್ಮ ಬಸ್ ಸ್ಟ್ಯಾಂಡ್ ಮೂಲು ಮಾರೆ ಮೊಬೈಲ್ ದೊಜ್ಜಿ ಮಾರೆ ಇಜ್ಜಿ ಮೂಲು ಬಿರ್ಕೆರೆ ಚಾನ್ಸ್ ಇಜ್ಜಿ ಮಾರೆ ಇಂಕ ಮೂಲು ಜೀತಿನ ನೇನೆ ಪುಂಡು ತಿಮ್ಮ ಪನ್ನೆ ಆ ಜನ ಬಜ್ಜಿ ಪಶು ಮಾರೆ ಆ ಜನ ಪುರ ಮೊಬೈಲ್ ತೆಪ್ಪಂದು ಮಾರೆ ಟೆನ್ಷನ್ ಮನ್ಪುನಂದು ಗೊತ್ತಾಗ್ತದೆ ಮಾರೆ ಮೊಬೈಲ್ ಹೊಸ ಮೊಬೈಲ್ ಮಾರೆ ಅಣ್ಣ ಟೆನ್ಷನ್ ಆಪುಂಡಿ ఇంకా ఆజంత మితే డౌట్ ఉండియా ఆజన్ నాకు దుప్పోడు ಚಿ ಆ ಜನ ಅಂಚಿನ ಜನ ಅತ್ತಿ ಈರ್ ಬೋರ್ಡ್ ಎನ್ನ ನಂಬರ್ ಕಾಲ್ ಮನ್ಪ್ಲೆ ತೂಕ ರಿಂಗ್ ಅಣ್ಣ ಗೊತ್ತಾಪನತ ಮೂಲ ಇತ್ತನ್ನ Calling is either switched off or not reachable at the ರಿಂಗ್ ಆಪ್ಜ moment. Please ಸ್ವಿಚ್ ಆಫ್ ಬರೋನು ఉండియಾ ಸ್ವಿಚ್ ಆಫ್ आपके द्वारा डायल किया गया नंबर ಆಜನ್ ಮಿತೆ ಡೌಟ್ ಇತ್ತು ತೂಕ ಅವನ ಮುಂದೆ ನಾಡ್ ಕಾಜನ ತೂಕ ಒಂದು 10 ನಿಮಿಷ ಅಂತದ ಗೊತ್ತಾಪನತ ಮೂಲೆ ಓಲಾಂಡಲ್ಲ ಇಪ್ಪು ಆ ಜನ ಓಲ್ಲ ಬೋದಿಪ್ಪ ತೂಕ ಓ ತಿಮ್ಮಪ್ಪಣ್ಣ ಮುಲ್ದದನ್ ಪುಣ್ಣೀರು ಯಾನ್ ಕುಲೋದ್ನಿ ನೀರೆಲ್ಲ ಉಂಡಾತ ಲೇ ಸತ್ಯ ಬಲ್ಲ ಬೇರೆ ಮೊಬೈಲ್ ಇದ್ದಾರೆ ಇರು ಸತ್ಯ ಬನ್ಲೆ ತಿಮ್ಮಪ್ಪಣ್ಣ ಎನ್ನ ಮೊಬೈಲ್ ಮೇಲೆ ಇದ್ದಾರ ಮೊಬೈಲ್ ಎಂಡಜ್ಜಿ ಮೊಬೈಲ್ ಯಾನ್ ತೂತು ಎಂಡಜ್ಜಿ ಇದ್ದಾರು ನೋಡು ಮೊಬೈಲ್ ಮೊಬೈಲ್ ಉಂಡಣ್ಣ ಕೊರ್ಪಣ್ಣ ಲೇ ಮೊಬೈಲ್ ಕೊರ್ಲೆ ಓಂಡು ಮೊಬೈಲ್ ಮೊಬೈಲ್ ಕೊರ್ಲೆ ಮೊಬೈಲ್ ಕೊರಪೆನ್ನ ಆಜಂಟ್ ಹಾಕೊಚ್ಚಿ ಬನ್ಲಿ ಸರಿ ಹಾಕು ಕೊರ್ಲೆ ಮೊಬೈಲ್ ಕೊರ್ಲೆ ಕೊರ್ಲೆ ಕಾದೆ ತಿಮ್ಮಪ್ಪಣ್ಣ ಮಿಂಚಿನ ಅವು ಮೊಬೈಲ್ 80,000 ಉಂಡು ಪಂಡರತ್ತ ಕೊಂತೆ 20,000 ಅರ್ಜೆಂಟ್ ಇತ್ತು ಚಂಗಿ ತೂಕ ಪಂಡದ್ದು ಮೊಬೈಲ್ ಗಿತ್ತೀನಿ ಆಯ್ತು 10 ಪೈಸೆ 10 ಪೈಸೆ ಕಾಸಿಜ್ಜಿ ಎನ್ನ 25,000 ಮೊಬೈಲ್ ಮುಕ್ಕು ತಿಂಡತ್ತ ಮಾರಾಯ ಚಾನಲ್ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚನೆ ಸೈಡ್ ಇಡಿತಿನ ಬೆಲ್ ಐಕಾನ್ ಪ್ರೆಸ್ ಮಲ್ಪ್ಲೆ ನೆಕ್ಸ್ಟ್ ವಿಡಿಯೋದ ನೋಟಿಫಿಕೇಶನ್ ಬರ್ಕೊಂಡು ಥ್ಯಾಂಕ್ ಯು.